ಒಂದು ಕೆರೆದಕ್ಲೆ ಗೊತ್ತಿಪ್ಪು ದಾದ ಅಂದ್ ಕೆಲದಾಗ ಇಲ್ಲಡ್ಲ ಇಪ್ಪು ಬೊಕ್ಕ ರೋಡ್ ಸೈಡ್ ಪೂರ ಜಾಸ್ತಿ ನೆಕ್ ಕೊದಾನೆಂದ್ಲ ಪನ್ಪೇರು ಕೆಲವು ಕೋಡು ಕಲ್ಯಾಟೆಂದ್ಲ ಪನ್ಪೇರು ನೆಕ್. ಎಂಚ ಉಲ್ಲರ್? ಹುಷಾರುಳ್ಳ ದಿನದ ಎಂಕ್ಲ ಮಸ್ತ್ ಹುಷಾರುಲ್ಲ. ಇನ್ನಿತ್ತ ರೆಸಿಪಿ ದಾದ ಪಂಡ ಕೊದಾನೆ. ಕೊದಾನೆಂದ್ಲ ಪನ್ಪೆರ್ ಒಂಜೊಂಜಿ ಕೋಡಿಡ್, ಅಂಚನೆ ಕಲ್ಯಾಟೆಂದ್ಲ ಪನ್ಪೆರ್. ಇಂಚಿ ಕೊದಾನೆಂದ್ ಪನ್ಪೆರ್ ಎಂಕ್ಲ ಊರುಡು, ನಪ್ಪಿಲದಂಚಿ ಕಲ್ಯಾಟೆಂದ್ ಪನ್ಪೆರ್. ಬೊಕ ನಿಕ್ಲ್ನ ಊರುಡು ದಾದ ಪನ್ಪೆರ್ ನಿಕ್ ಕಮೆಂಟ್ ತೆರಿಪಲೆ. ಇನಿ ಐತ ಚಟ್ನಿ ಎಂಚ ಮಲ್ಪುಂದು ತೂವೊಂದು ಬರ್ಕ ಗೈಸ್. ಬಲಿ ಬೇಗ ಬೇಗ ಪೋಯಿ. ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತುಲೆ. ಅಂಚನೆ ಲೈಕ್ ಕೊರ್ರ ಮರಪುಚಿ, ಲೈಕ್ ಲಂಚಿ ಕೊರ್ದು ಬಿಡ್ಲಿ. ಒಂದು ಕೆರೆದಕ್ಲೆ ಗೊತ್ತಿಪ್ಪು ದಾದ ಅಂದ್ ಕೆಲದಾಗ ಇಲ್ಲಡ್ಲ ಇಪ್ಪು ಬೊಕ್ಕ ರೋಡ್ ಸೈಡ್ ಪೂರ ಜಾಸ್ತಿ ನೆಕ್ ಕೊದಾನೆಂದ್ಲ ಪನ್ಪೇರು ಕೆಲವು ಕೋಡು ಕಲ್ಯಾಟೆಂದ್ಲ ಪನ್ಪೇರು ನೆಕ್. ತುಲಿ ಇಂಚ ಇಪ್ಪುಂಡು ತುಲಿ. ಒಂದು ಹೆಚ್ಚಿನಕ್ಲೆ ಗೊತ್ತಿಪ್ಪುಜಿ, ಸಾಂಬಾರ್ ಮಲ್ಪರೆ ಆಪುಂಡು, ಚಟ್ನಿ ಮಲ್ಪರೆ ಆಪುಂಡು ಗೊತ್ತಿಪ್ಪುಜಿ. ತುಲೆ ಇಂದು ಪೂರ ಮಸ್ತ್ ಕನೇರು. ನಮ್ಮ ಬದನೆ ಇಂಚ ಕಟ್ ಮಲ್ತ್ ನೀರು ಪಾಡುವ, ಸುಣ್ಣ ಪಾಡ್ದು ಅಂಚನೆ ಮಲ್ಪೊಡು. ಕಟ್ ಮಲ್ತದು ನೀರು ಪಾಡೋಡು, ಅವು ಕಣ್ಣೇರು ಬುಡೋಡು, ಐದೊಕ್ಕ ಚಟ್ನಿ ಮಲ್ಪೊಡು. ಬಾರಿ ಸೂಪರ್ ಆಪುಂಡು. ಪಂಡ ಮೆಜ್ಜೆಲ ಪುರಿ ಪನ್ಪೇರು, ಬಂಜಿಡ್ ಪೂರ ಪುರಿ ಪುರಿ ಉಪ್ಪುನತೆ. ಅವು ತಿನ್ನೋಡಿಗೆ ಒಂದೆ ಚಟ್ನಿ ಸಾಂಬಾರು ಮಲ್ತ್ ಪೂರ ತಿಂದಂಡ ಎಡ್ಡೆಗೆ ಮಸ್ತ್. ತುಲೆ ಗೈಸ್, ತುಲೆ ಇನಿತ್ತ ರೆಸಿಪಿ ನಿಕ್ಲೆಗ್ ಉಂದೇ ರೆಸಿಪಿ ಮಲ್ತ್ ತೊಜಪವೆಂದು. ಉಂದೆಕ್ ಇಲ್ಲಡ್ ಇಜ್ಜಾಂಡ್, ಎನ್ನ ಅಪ್ಪೆಲ್ಲ ಪೋನಾಗ ಮಸ್ತ್ ಅಡೆ ರೋಡ್ ಸೈಡ್ ಪೂರ ಉಂಡು. ಎಂಕ್ ಮಸ್ತ್ ಇಷ್ಟ ಉಂದು. ಕೊದಾನೆ ಪನ್ಪೆರ್ ನೆಕ್. ನಿಕ್ಲು ಬೇತೆ ಪುದರ್ ಇತ್ತಂಡ ಎಂಕ್ ಕಮೆಂಟ್ ತೆರಿಪಲೆ. ಎಂಕ್ಲು ಕೊದಾನೆಂದ್ಲ ಪನ್ಪ, ಕಲ್ಯಾಟೆಂದ್ಲ ಪನ್ಪ. ಅಪ್ಪೆಲ್ಲದಂಚಿ ಪನ್ಪುನು ಕಲ್ಯಾಟೆಂದು, ಎನ್ನ ಹಸ್ಬೆಂಡ್ ಅಂಚಿ ಪನ್ಪುನು ಕೊದಾನೆ ಎಂದು ಪನ್ಪೆರ್ ನೆಕ್ ಪುದರ್. ತುಲೆ ಇಂಚ ಇಪ್ಪುನು ತುಲೆ. ತುಲೆ ಮುಟ್ಟಾಡ್ತ ಜೊಪಬೆ. ಏರ್ಲ ತಿಕ್ಕಂಡ, ರೋಡ್ ಸೈಡ್ ತಿಕ್ಕಂಡ ಬುಡೋಚಿ. ಉಂದು ಮಸ್ತ್ ಎಡ್ಡೆ ಉಂದು. ಪಂಡ ಕನೇರಿಗೆ ಎಂದು ಮಸ್ತ್ ಎಡ್ಡೆ ಪನ್ಪೆರ್. ಅಮ್ಮಲ ಪಂಡೊಂದು ಇತ್ತೆರ್. ಚಟ್ನಿ ಮಲ್ತುಂಡ ಸೂಪರ್ ಆಪುಂಡು. ಚಟ್ನಿ ಸಾಂಬಾರ್ ಪೂರ ಮಲ್ಪೊಡು, ಮಸ್ತ್ ಎಡ್ಡೆ. ಬೊಕ್ಕ ಅವೆ ಪಂಡತೆ ಮೆಜ್ಜೆಲ ಪುರಿ ಪನ್ಪೆರತೆ, ಐಕ್ ಮಸ್ತ್ ಎಡ್ಡೆಗೆ ಉಂದು. ಉಂದೊಂಜಿ ಮರ್ದುಂದು ಪನ್ಪೆರ್ ಅಮ್ಮ. ಉಂದು ಏರೆಗ್ಲ ಮಲ್ತ್ ತಿನ್ನೊಲಿ. ನಿಕ್ಲೆಗ್ ಯಾನ್ ಚಟ್ನಿ ಎಂಚ ಮಲ್ಪುನಂದು ತೂಕೈನಿ. ಎಂಚ ಚಟ್ನಿ ಮಲ್ಪುನ, ಎಂಚ ಕಟ್ ಮಲ್ಪುನ. ಅಪ್ಪೋ ಎನ್ನ ಮಗನ ಮೂಲು ಬೇಲೆ ಆವೊಂದುಂಡು, ಅವೇ ಸೌಂಡ್ ಆವೊಂದುಂಡು. ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಪುಲೆ. ಇನಿ ಪರ್ಂದದ ದೋಸೆ ಎಂಚ ಮಲ್ಪುಂದು ಪಂದ್ ಕೊರ್ಪೆ. ಇಲ್ಲದನೆ ಪರ್ಂದ್ ಜೋಕ್ಲೆಗ್ ಪರ್ಂದ್ ಕೊರ್ಂಡ ಸೀತ ಆಪುನತೆ ಕಾಲು ಇಂಚನೆ. ಇನಿ ಪರ್ಂದದ ದೋಸೆ ಮಲ್ಪುಗಂದು ರೆಡಿ ಮಲ್ತೀತೆ. They ನಾಲ್ ಪರ್ಂದ್ ತಂದೆ, ನಾಲ್ ಪರ್ಂದ್ ಬೊಕ ಬೊಳಂತರಿ ಲಾಯ್ಕ್ ದೆಕ್ಕ್ದ್ ಬೊದಲರ ಪಾಡ್ದೀತೆ. ಇಪ್ಪಾಡು ಒಂತೆ ಪೊರ್ತು ರೆಸ್ಟ್ ಆಡ ಎಂಕ್ಲ ಬುದಲಡತಿ. ನಾಲ್ ಪರ್ಂದೆ ತಂದೆ. ಇನಿ ದಾದ ಪಂಡ ಕೊದನೆದ ಚಟ್ನಿ. ಇಂಚ ಕಟ್ ಮಲ್ತದು ನೀರು ಪಾಡ್ದ್ ಚಟ್ನಿಗೆ ಮಸಾಲ ರೆಡಿ ಮಲ್ತೀತೆ. ತೂಕ ಎತ್ತುತ್ತು ಮುಂಚಿ ಪೂರ ದೆತ್ತೊಂದೆ. ಐನ್ ಮುಂಚಿ ತುಲೆ, ಒಂಚೂರು ನೀರುಳ್ಳಿ, ಚೂರು ಮೆತ್ತೆ, ಚೂರು ಜೀರಿಗೆ, ಅರ್ಧ ಸ್ಪೂನು ಆತೆ ಜೀರಿಗೆ, 4 ಬೆಳ್ಳುಳ್ಳಿ, ಬೇರು ಸೊಪ್ಪು ಒಂತೆ, ಪುಳಿ. ನಿಕ್ಲು ಏತ್ ಕೊದನೆ ದೆತ್ತೊಂದರು ತೂದು ದೆತ್ತೊನೊಡು ಆಪುಂಡು. ಅರ್ಧ ಚಮಚ ಜೀರಿಗೆ, ಒಂದು ಚಮಚ ಕೊತ್ತಂಬರಿ. ದೇ ಇತ್ತೆ ತಾರಾಯಿ ಒಂತೆ ತಾರಾಯಿ ಇಂಚ ಕಟ್ ಮಲ್ತದು ನೀರು ಪಾಡೊಡು. ಅವು ದಾಯೆ ಗೊತ್ತುಂಡ? ಕಣ್ಣೇರು ಬುಡ್ಪುಂಡು. ಹೆಚ್ಚಿನಕ್ಲೆಗ್ ಉಂದು ಗೊತ್ತಿಪ್ಪರೆ ಇಜ್ಜಿ. ಉಂದು ಕಜಿಪುಗ್ ಆಪುಂಡು, ಚಟ್ನಿಗ್ ಆಪುಂಡು, ಮಸ್ತ್ ಎಡ್ಡೆ. ಉಂದೊರ ಕೊನತ್ ಟ್ರೈ ಮಲ್ಪುಲೆ ನಿಕ್ಲು, ಸೂಪರ್ ಆಪುಂಡು. ರೋಡ್ ಸೈಡ್ ಮಾತ್ರ ಮಸ್ತ್ ಇಪ್ಪುಂಡು. ರೋಡ್ ಸೈಡ್ ಕೆಲಕ್ಲ ಇಲ್ಲಡ್ಲ ಇಪ್ಪು, ತೋಟಡ್ ಪೂರ ಇಪ್ಪುಂಡು. ಮಸ್ತ್ ಎಡ್ಡೆಗೆ ಉಂದು. ಪುರಿ ಜೋಕ್ಲಿತ್ತೆ ಪುರಿ ಹೆಚ್ಚುಂಡು, ವನಸ್ ಮಲ್ಪುಜೆರ್ ಪೂರ ಪನ್ಪೆರತ್ತೆ. ತುಲೆ ಉಂದೆನ್ ಕೊರ್ದು ನಮ್ಮ ಜೋಕ್ಲೆಗ್ ಒಂತೆ ಪುರಿ ಒಂತೆ ಬಂಜಿಡ್ ಇತ್ತಿನ ಖಾಲಿ ಆಪುಂಡು. ಅಂಚ ಗೈಸ್ ತುಲೆ ಇಷ್ಟ ಆಪುಂದೇನು. ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಪುನ ಮರಪುಜಿ. ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಜೆರ್ನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತು ತುಲೆ. ತುಲೆ ಯಾನ್ ನೆಕ್ಸ್ಟ್ ದ ವೀಡಿಯೋ ನಿಕ್ಲೆಗ್ ಅವು ಎಂಚ ಕಜಿಪು ಮಲ್ಪುನು, ಕಜಿಪುಗು ಏನ ಪಾಂಡ ಟೇಸ್ಟ್ ಆಪುಂದು ಅವ್ಲು ನೆಕ್ಸ್ಟ್ ವೀಡಿಯೋಡ್ ಪನ್ಪೆ. ಕೆಲ ಜೋಕುಲು ಪುರಿ ಹೆಚ್ಚಿಂಡ ವನಸ್ ಮಲ್ಪುಜೆರ್ ಅಂದ್ ಕೇನ್ವೆರ್. ತುಳೆ ಉಂದೆನ್ ಪೂರ ಕೊರ್ಲೆ. ಕೊದನೆ ಎಂಚ ಬದನೆ ಎಂಚ ಕಟ್ ಮಲ್ತ್ ಪಾಡ್ಬ ನೀಡ್ ಅಂಚನೆ ಸೇಮ್ ಕಟ್ ಮಲ್ತ್ ಪಾಂಡ ತುಲೆ. ತುಲೆ ಕೋಡೆ ಯಾನ್ ಕಾಯಿ ಕಾಯಿ ತೊಜಪದತೆ. ಅಂಚನೆ ಸಾರಿ ಕೋಡೆ ಇನಿ ಕಾಯಿ ತೋಜಪಾಯತ್ತೆ ಅವೇ ಐಕ್ ಕೊದನೆಂದ್ಲ ಪನ್ಪೆರ್ ಕೆಲ ಕೋಡು ಕಲ್ಯಾಟನ್ಲ ಪನ್ಪೆರ್ ಬೊಕ ನಿಕ್ಲ್ನ ಊರುಡು ದಾದ ಪನ್ಪೆರ್ ನೆಕ್ ಅಂಚ ಕಮೆಂಟ್ ತೆರಿಪಲೆ ಒಂಜೊಂಜಿ ಊರುಡು ಒಂಜೊಂಜಿ ಪುದರ್ ಪನ್ಪೆರ್ ಅತೆಗೆ ಇತ್ತೆ ಉಂದೆ ನೀರು ಚೆಲ್ಗ್ ನಮ್ಮ ನೀರು ಚೆಲ್ಲುದು ಎಣ್ಣೆ ಪಾಡ್ದು ಪೊತ್ಪರುಂಡು ಉಂದೆಂತೆ ನೀರು ಚೆಲ್ಲುದು ಲಾಯ್ಕ್ ದೆಕ್ಕುದು ಯಾನ್ ಪತರ್ಪೆ ಇತ್ತೆ ಪೊತ್ಪರುಂಡು ಚೂರು ಎಣ್ಣೆ ಪಾಡ್ದು ತಾರದೆಣ್ಣೆ ಪಾಡ್ ಎಣ್ಣೆ ಲಾಪುಂಡು ತಾರದೆಣ್ಣೆ ಲಾಪುಂಡು ಪಾಡ್ದಿತ್ತೆ ಪೂರ ಪೊತ್ತೊನ್ಗ ಸಪ್ರೇಟ್ ಸಪ್ರೇಟ್ ದೀದಿತ್ತೆ ಪೊತ್ತೊನ್ಗ ನಿಕ್ಲೆಗ್ ಉಂದು ದಾದಂದು ಗೊತ್ತಿತ್ತು ನಂಗೆ ಕಮೆಂಟ್ ತೆರಿಪಲಿ ಏರ್ ಪೂರ ಕಚ್ಪ್ ಮಲ್ದಾರ್ ಏರ್ ಪೂರ ಚಟ್ನಿ ಮಲ್ದಾರ್ ಅಂದ್ ಕಮೆಂಟ್ ತೆರಿಪಲಿ ಬನಲ್ಲದಿತ್ತೆ ಪಾಡ್ಗೆ ಫ್ರೈ ಮಲ್ತ ನೋಡು ನೆಕ್ ಎಣ್ಣೆ ಬೋಡು ಮಿಜ್ಜಿ ಫ್ರೈ ಮಲ್ತ ಸೋಪ್ ನೆಕ್ ಎಣ್ಣೆ ಪಾಡೋದು ನಿಜ್ಜೆ ಫ್ರೈ ಮಲ್ಪುನಗ ಯಾನೊಂಜಿ ಆ ಯಾನ್ ಬಾಲ್ ತೋಜಪ್ಪ ಕಪ್ಪು ತೋಜಪ್ಪ ಈ ಕಪ್ಪುಡು ಒಂಜಿ ಅರ್ಧ ಕಪ್ ಇತ್ತು ನಾತಿ ಏನ ವಾಯ್ಸ್ ಕೇಂಡ ಇಜ್ಜ ಗೊತ್ತಿದ್ದು ಗೈಸ್ ಪಲ್ಲೆ ವಾಯ್ಸ್ ಕೇಂಡಲ್ಲ ಕೇಂಜಿದ್ದಲ್ಲ ನಿಗ್ಲೆ ಗೊತ್ತಿದ್ದ ಕಮೆಂಟ್ ಇಡು ಕೇಳಲೆ ಎಂಚಿನ ಕಾಯಿ ಗೊತ್ತಾಯ್ಜಿಂದ ಗೊತ್ತಿಪ್ಪು ಹೆಚ್ಚಿನ ಊರ್ದಾಗ್ಲಿ ಪೂರ ಗೊತ್ತುಂಡತೆ ಊರ್ದಾಕ್ಲೆ ಚಟ್ನಿ ಮಂತ್ಲ ಗೊತ್ತಿಪ್ಪುಂಡು ಕಜಿಪ್ ಮಂತ್ಲ ಗೊತ್ತಿಪ್ಪುಡು ಕೆಲದಾಕ್ಲೆ ಗೊತ್ತಿಪ್ಪರು ಇಜ್ಜಿ ಉಂದು ಒಂದು ಪೂರ ನಮಕ್ ಎಡ್ಡೆ ರುಚಿಲು ಇಪ್ಪುಂಡು ಚಟ್ನಿ ಪೂರ ದುಂಬು ಪೂರ ಅಂಚನತೆ ಊರುಡು ಏನೋ ಚಟ್ನಿ ಪೂರ ಫ್ರೈ ಮಲ್ತೊಂದಿತ್ತೆರ್ ಇತ್ತೆ ಪೂರ ಏರ್ ಪೂರ ಇಂಚಿತ್ತ ಪೂರ ಕೊನತ್ತದ ಚಟ್ನಿ ಪೂರ ಮಲ್ಪೆರ್ ಸಾಂಬಾರ್ ಮಲ್ಪೆರ್ ಗೈಸ್ ಇತ್ತದಕ್ಲೆ ಗೊತ್ತುಲು ಇಪ್ಪರು ಇಜ್ಜಿ ಒಂದು ಪೂರ ತಿಂದುಂಡಲ ಮಸ್ತ್ ಎಡ್ಡೆ ಜೀವಗ್ ನಮಕ್ ದಾಲ ಕಣ್ಣೀರು ಪಂಡ ಕೈಪೆ ಆಪುಜಿ ಚಟ್ನಿ ಮಲ್ತ್ ಏರ್ ಪೂರ ಅದೈತೆ ಚಟ್ನಿ ಮಲ್ದಾರ್ ನಿಂಗೆ ಕಮೆಂಟ್ ತೆರಿಪಲೆ ಬೊಕ ಏರ್ ಪೂರ ಕಜಿಪ್ ಮಲ್ದಾರ್ಲ ಕಮೆಂಟ್ ತೆರಿಪಲೆ ಎನ್ನ ವೀಡಿಯೋ ಇಷ್ಟ ಆಪುಂಡು ಇಜ್ಜಿಂಡಲ ಕಮೆಂಟ್ ತೆರಿಪಲೆ ನಿಕ್ಲೆಗ್ ನಿಕ್ಲ ವೀಡಿಯೋ ತೂದು ಸಪೋರ್ಟ್ ಮಲ್ಪ್ಲೆ ಗೈಸ್ ಪೂರ ವೀಡಿಯೋ ತೂಲೆ ಸ್ಕಿಪ್ ಮಲ್ಪೊಚ್ಚಿ ಅಂಚ ನಿಕ್ಲ ಸಪೋರ್ಟ್ ಏಪಲ ಎಂಕ್ಲ ವೀಡಿಯೋ ಮಿತ್ತು ಚಾನಲ್ ಮಿತ್ತು ಇಪ್ಪಾಡು ಗೈಸ್ ಎಂಕ್ಲ ಮಿತ್ತು ಎಂಚ ನಿಕ್ಲೆಗ್ ಅಭಿಪ್ರಾಯ ಉಂಡುಂದು ಅಂಚ ನಿಕ್ಲ ವೀಡಿಯೋಲ ತೂಲೆ ಅವು ತೆಂಚ ಪೊತ್ ಅವ ಸ್ಮೆಲ್ ಕೇನ್ನಗನೆ ಸೂಪರ್ ಆಪುಂಡು ಒಂತ ಒಂತೆ ಕೆಂಪು ಕಲರ್ ಬರಡು ಫ್ರೈ ಮಲ್ತ್ ಬೊಕ್ಕ ಅಪಗ ನಮಕ್ ಆಂಡುಂದು ಗೊತ್ತಾಪುಂಡು ಸೇಮ್ ತೂವರೆ ಬಟನಿ ಟೈಪೇ ಉಂಡು ಪಂಡ ಎಂಕ್ಲ ಇಲ್ಲಡ್ ಇಜ್ಜಾಂಡ್ ಉಂದು ಎಂಕ್ಲ ಯಾನ್ ಅಪ್ಪಿಲ್ಲ ಪೋದಿತ್ತತೆ ಗೈಸ್ ಅಂಚ ರೋಡ್ ಸೈಡ್ ಮಸ್ತ್ ಇತ್ತುಡು ಬೊಕ ಎಂಕ್ ಇಷ್ಟ ಇಂಚ ಪೂರ ಇತ್ತೆ ಜೋಕ್ಲು ಪೂರ ಉಂದು ದಾದಂದೆ ಗೊತ್ತಿಪ್ಪರೆ ಇಜ್ಜಿ ಅಂಗಡಿದ ಪೂರ ತರಕಾರಿ ಪೂರ ರುಚಿ ಇಪ್ಪುಜತೆ ಉಂಚ ಪೂರ ಉಂಡತೆ ಉಂದು ಪೂರ ಮಲ್ತ್ ಪೂರ ಮಸ್ತ್ ರುಚಿಲ ಉಂಡು ನೆಕ್ ದಾಲ ಈಟ್ಲ ಪಾಡುಜೆರ್ ದಾಲ ಇಜ್ಜಿ ಆಂಡಲ ಟೇಸ್ಟಿ ಆದಿಪ್ಪುಂಡು ಉಂದು ಚಟ್ನಿ ನೆತ್ತ ಅಡಿಗೆ ಕೊನೆ ಪೂರ ಘಮ ಘಮ ಬರ್ಪುಂಡು ನೆತ್ತ ಕಜಿಪ್ಪು ನಿಕ್ಲೆಗ್ ಎಂಚ ಮಲ್ಪುನು ಬೋರ್ಡ್ ಕಮೆಂಟ್ ತೆರಿಪಲೆ ಅವ ಪಾತೆರ್ಲೆ ಯಾನ್ ಇಂದೊಳಗೆ ಏನಲ ಕೇನೊಂದಿಪ್ಪೆತೆ ಗೈಸ್ ನಿಕ್ಲೆಗ್ ಕಮೆಂಟ್ ಪಾಡ್ಲೆ ಇಂಚ ಶೋಕ್ ಮಲ್ತುದು ಫ್ರೈ ಮಲ್ತೊಂದು ಇಪ್ಪೊಡು ಕೆಂಪು ಕಲರ್ ಬರೊಡು ಫ್ರೈ ಮಲ್ತಿ ಬೊಕ್ಕ ಆಂಡ್ ತುಲಿ ನೆನ ಆಂಡ್ ಬಟ್ಟಲ್ಗು ಪಾಡ್ದೀಕ ಚೂರು ಅರಪ್ಪಾಡು ಮತ್ತು ಮಸಾಲ ಪೂರ ಎಣ್ಣೆಡ್ ಫ್ರೈ ಮಲ್ತಿ ಬೊಕ್ಕ ನಿಕ್ಲೆ ತಿಕ್ಕುವೇನು ಉಂದೊಂಜಿ ನಿಕ್ಲೆ ಗೊತ್ತಾಯ್ಜಿ ಬಂಡದು ಯಾನ್ ವೀಡಿಯೋ ಮಲ್ತಿಂಡೆ ಬಂಡ ಫ್ರೈ ಮಲ್ಪೊಡ ಡೈರೆಕ್ಟ್ ಚಟ್ನಿ ಕಡೆಯರ ಆಪುನ ನಿಕ್ಲೆಗ್ ಡೌಟ್ ಇಪ್ಪತ್ತ ಅಂಚದಗೋಸ್ಕರ ಯಾನ್ ಒಂದು ವೀಡಿಯೋ ಮಲ್ತನು ಫ್ರೈ ಮಲ್ಪುನು ತುಲಿ ಈ ಕಲರ್ ಬರಡು ಈ ಕಲರ್ ಆಂಡ ರೆಡಿ ಆಂಡ ಲೆಕ್ಕ ಸಾರು ಪೂರ ಪಾಡಿಯನೆ ಕೊದ್ದಾನೆ ಪೂರ ಫ್ರೈ ಮಲ್ತಿನ ಉಂಡತೆ ಮಸಾಲ ಪೂರ ರೆಡಿ ಮಲ್ತಿನ ಪಾಡಿಗೆ ಬೊಕ್ಕ ಉಪ್ಪು ಪಾಡಿಯ ರುಚಿಗೆ ತಕ್ಕತ್ತು. ಚೂರು ನೀರು ಪಾಡಿ ಅಂಡ ಪಂಡ ಮಸ್ತ್ ನೀರು ಅಂಡೆ ಎಡ್ಡೆ ಆಪು ಜತೆ ಅಂಚ ಚೂರು ನೀರು ಪಾಡ್ದು ಚಟ್ನಿ ಗ್ರೈಂಡ್ ಮಲ್ತೊಂದು ಬರ್ಪೇನು ಎಂಚ ಪತ್ತುನ್ ತೂಕ ಗೈಸ್ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಪುನ ಮರಪೋಚಿ ನಿಕ್ಲೆಗ್ ಇನಿ ಪೊಸ ವೀಡಿಯೋ ಎನ್ನ ಪಂಡ ಫಸ್ಟ್ ಟೈಮ್ ಯಾನ್ ವೀಡಿಯೋಡು ನಿಕ್ಲೆಗ್ ಇನಿ ಕೊದನೆ ಚಟ್ನಿ ಮಲ್ತ್ ಪಂಡ ವೀಡಿಯೋಡು ಮಲ್ಪುಗ ಗೈಸ್. ತೋಜಪ್ಪ ಚಟ್ನಿ ರೆಡಿ ಇದು ಶೋಕ್ ಬೈದಿನ ಬಂಡ ಚಟ್ನಿ ಇಷ್ಟ ಆಪು ನಿನ್ನ ಇಷ್ಟ ಆಂಡ ಲೈಕ್ ಕೊರ್ಲಿ ತಲೆ ಬೊಕ್ಕ ಬೊಕ್ಕೊರೆಗ್ಲ ಶೇರ್ ಮಲ್ಪಲೆ ಬೊಕ್ಕೊರೆಗ್ಲ ಗೊತ್ತಾಪುಂಡತ್ತೆ ಇಂದು ಪೂರ ಚಟ್ನಿಗೆ ಆಪುಂಡು ಸಾಂಬಾರ್ಗೆ ಆಪುಂಡು ಪಂಡದು ಸೋಂದಪ್ಪದ ಸಾಂಬಾರ್ದ ಸಾಂಬಾರ್ ಮಲ್ಪುನ ಎಂಚ ಬೋಡುಂದ ಕಮೆಂಟ್ ತೆರಿಪಲೆವಾ ಗೈಸ್. ಸೋಂದಪ್ಪುದ ಸಾಂಬಾರ್ ಬೋಡಂಡ ಕಮೆಂಟ್ ತೆರಿಪಲೆ ಇಂಕ್. ಪಂದ್ ದೋಸೆ ರೆಡಿ ಮಲ್ದಿತ್ತಲೆ ಕಡಿದು ಇತ್ತು ತೆಲು ಬೋಡು ಯಾನಂತೆ ಬೆಲ್ಲ ಪಾಡಿಯೆ ಇಲ್ಲಿ ಮುಲ್ ದೋಸೆ ರೆಡಿ ಮಲ್ತಿತ್ತು ತುಲಿ. ನಮ್ಮಲು ಮಗನ ಬೊಬ್ಬೆ ಆಂಡ್ ಅಂಚ ವೀಡಿಯೋ ಮಲ್ಪರೆ ಆಯ್ಚಿ ತುಲಿ. ಬೆಲ್ಲ ಪಾಂಡೆ ಈ ಕಲರ್ ಬರ್ಪುಂಡು ದೋಸೆ ಪರ್ಂದ ದೋಸೆ. ನಿಕ್ಲೆ ಇಷ್ಟ ಆಪುಂದಿನ್ನು ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಲಿ ತುಲಿ. ಮೂಲು ದೋಸೆ ರೆಡಿ ಆವೊಂದುಂಡೆ ನಮಗೆ ಬುಡೊಂದಿಜ್ಜಿ ಮೂಲು ವೀಡಿಯೋ ಮಲ್ಪರೆ. ಯಾನ್ ತುಪ್ಪ ಪಾಡ್ನಿ ಲೋಗುಲ ಪಾಡೊಲಿ ಎನ್ನೆ ತುಲೆಗೆ ಪೊರ್ಲು ಬೈದುಂಡು ಪಂಡದು. ನಿಕ್ಲುರ ಟ್ರೈ ಮಲ್ಪುಲಿ, ಸೂಪರ್ ಆಪುಂಡು.